ನಮಸ್ಕಾರ. ತುಳುನಾಡದ ಕುಲೆತ್ತ ಮದಿಮೆ ಪ್ರೇತೊಳ್ಳ ಆರಾಧನೆ ಅಂತ ಪಣಪೇರು. ದಾದಪ್ಪ ಈ ಕುಲೆತ್ತ ಮದಿಮೆ ಎಂಚ ಕುಲೆಕ್ಲೆಗೆ ಮದಿಮೆ ಬೇರೆ ಆಪುಂಡೋ ಈ ಕ್ರಮ ಉಂಡೋ ಅಂತ ಕೆಲವು ಜನ ಕೇಣ ಬೇರೆ. ಆಹಾ, ಕುಲೆತ್ತ ಆರಾಧನೆ ಪಂಡ ಅವೊಂಜಿ ರೀತಿ ಮನೋವೈದ್ಯಕೀಯ ಪದ್ಧತಿ, ಮಾನಸಿಕ ರೋಗಗೂ ನಮ್ಮ ಮೂಲ ತುಳುವೇರು ನಾಡು ಪತ್ತಿನಂಚಿತ್ತಿನ ಒಂಜಿ ಮರ್ದದ ಮೂಲಿಗೆದ ವ್ಯವಸ್ಥೆ. ವಾ ರೀತಿ ಮರ್ದ್ ಮಾಯ ಅಂದು ತುಳುನಾಡು ನುಡಿಕಟ್ಟು ಒಂದು ಮಾಯಕಂದ ಆ ಸತ್ಯೊಳಗೆ ಅತ್ತಣ ಮಾಯಕಂದ ಶಕ್ತಿಲೆಗೆಂಚ ನೇಮ ನಡಾವಳಿ ಕೊರಪನ ಅಂಚೆ ನಮನ ಕಾಯ ಬುರ್ದು ಮಾಯ ಸಂಧಿನಂಚಿತ್ತಿನ ಕೆಲವು ಹಿರಿಯಾಕ್ಲಿಗೆ ಆ ನಮ ಕೊರ್ಪನಂಚಿತ್ತನ ಈ ರೀತಿಯ ವಿಶಿಷ್ಟವಾಯಿನಂಚಿತ್ತನ ಆರಾಧನೆ ಪರಂಪರೆ ನಮ್ಮ ಆಟಿದ ಅಗೆಲ್ ಬಲಸನವಾದಿಪು ಅತ್ತಂಡ ಪದ್ನಾಜಿತ್ತ ಅಗೆಲ್ ಬಲಸನವಾದಿಪು ಒಂದು ದುಂಬದ ಪರಂಪರೆ. ಅಂಚೆನೆ ಕರಿದು ಪೋಯಿನಂచెತ್ತನ ಮದಿಮೆ ಆವಂದಿನಂచెತ್ತನ ಆಣು ಪೊಣ್ಣುಳೆನ ಸಂಬಂಧ ನಾಡದು ಒಂಜಿ ಮದಿಮೆ ಮಲಪುನಂచెತ್ತನ ಪರಂಪರೆ ತುಳುನಾಡುಡುಂಡು. ಮಾತೆರ್ಲ ಪಣಪಿರೊಂದು ಮೂಢನಂಬಿಕೆ ಅತ್ತ, ಪ್ರೇತೊಳಗೆ ಮದ್ಮೆ ಮಲ್ಪೆರೆ ಸಾಧ್ಯನ ಮೂಢನಂಬಿಕೆ ಅತ್ತೆ, ಒಂದೊಂಜಿ ರೀತಿದ ಮನೋವಿಜ್ಞಾನ. ಅವು ಎಂಚಂದ ಕೇಂಡ ಸರಿ ತುಳೆ ಒಂಜಿ ಇಲ್ಲಲೆ ಒಂಜಿ ಪೊಣ್ಣು ಇಪ್ಪ ಬಳೆ, ಆ ಪೊಣ್ಣು ಆಳು ವೃತ್ತಿಯ ಪೊಣ್ಣು ಮಗಳು ನೆರಕರಿಟ್ಟು ತನ್ನ ಪಲಿ ತನ್ನ ತಂಗಡಿನ ಭಾರಿ ಪೊರ್ಲು ತರೆ ಬರ್ಚಿದು ಐಕ ಪೂ ಮುಡಿತದು, ಅಲೆಗೊಂಜಿ ಮೋನೆ ಅಲಂಕಾರ ಮಲ್ತದು, ಅಲೆಗೆ ಪೊರ್ಲ ಕಂಟದ ಕುಂಟು ತುತ್ತಾದು, ಆಲು ಶಾಲೆಗೆ ಪೋನ ಕಡಪುಡ್ದು ಕೊರ್ನಗ ಅಕ್ಕ ಮಲ್ಪುನಂಚಿತ್ತನ ಕೊಂಡಾಟ ತೂನಗ ಇಪೆದ ಇಲ್ಲದ ಆಳು ಎನ್ನುವಳು ಎಂಕೊಂತಿ ಪಲಿ ಇರ್ತದುಂಡೋ, ಎನ್ನ ತರೆ ಬರ್ಚಿದ್ವಳು, ಎಂಗ ಪೂ ಮುಡಿತದ್ವಳು, ಎನ್ನ ಕೊಂಡಾಟ ಮಲ್ತದ್ವಳು, ಅಯ್ಯೋ ದೇವರೇ ಎಂಕ ಅಕ್ಕ ಇಜ್ಜಂದೆ ಪೋಂಡೆ ಅಂದು ಮೋಳು ಚಿಂತೆ ಬಿಡುಪಾಲೆ. ಅಪಗ ಒಂಜಿ ದಿನ ಅಪ್ಪೆಡೆ ಕೇಣುಬಳ, ಅಮ್ಮ ಅಮ್ಮ ಆ ನೆರೆಕರೆತ ಅಕ್ಕ ತುಲೆ ತನ್ನ ತಂಗಡಿಗೆ ಎತ್ತು ಸೋಕು ತರೆ ಬರ್ಚಿಬಳು, ಎತ್ತು ಸೋಕು ಪೂಮಡಿಪಳು, ಅಂಡ ಎಂಕ ಅಕ್ಕ ದಾಂತೆ ಪೋಂಡೆ ಇಜ್ಜಿ ಮಗ ಅಂದ ಅಪ್ಪೆ ಬುಳಿಪಲ್. ತೂಲ ಮಗ ನಿನ್ನಡ್ದು ದುಂಬೊಂಜಿ ಎಂಕ ಬಾಲೆ ಇತ್ತಂಡು, ಆ ಬಾಲ್ಯದ ಪುದರ್ ಗೀತಾ ಪಂಡದ ಪುದರ್, ಆಲ ಮೂಜಿ ವರ್ಷ ಅನಗ ಹುಷಾರಿಜ್ಜಂದೆ ತೀರು ಪೋಯಲು, ಇತ್ತೆ ಮಲ್ಲಾತುಂಡ ನಿನ್ನ ಎದುರು ಅಲ್ಲ ನಿಕ್ಕಿಂಚ ತರೆ ಬರ್ಚುದಲ್ಲ ಪನ್ನಗ ಅವು ಮೊಲ್ಲ ಮನಸ್ಸಿನ ಗಟ್ಟಿ ಕುಲ್ಲುಂಡು. ಗಟ್ಟಿ ಕುಲ್ಲದ ಮೂಲ ಮಲ್ಲಾಪಲೆ ಮಲೆಗೆ ಮದಿಮೆಗೆ ನಿಘಂಟಾಪುಂಡು, ಮದಿಮೆಗೆ ನಿಘಂಟಾನಾಗ ಮೊಲ್ಲ ಮನಸ್ಸು ಒಂದೇ ಕೊರಗಿಪ್ಪುಂಡು, ಎನ್ನ ಅಕ್ಕ ಇದ್ದೊಳ್ಳ ಅಕ್ಕಗ ಮದಿಮೆ ಆತು, ಅಕ್ಕ ಇತ್ತದ ಮದಿಮೆ ಆತಿನ ಅಕ್ಕಲ ಬಾವೆಲ ಬತಿ ಎಂಕ್ ಇನಿ ಸಡಗರ ಸಂಭ್ರಮ ಮಲ್ತುದೇರೆ, ಎಂಕ್ ಸೀರೆ ತುತ್ತದ್ವೇರೆ, ಎಂಗ ಮದ್ರೆಂಗ್ ದೀತ್ವೇರೆ, ಇಂಚಿತ್ತಿನ ಬರ ನೆಂಪುಡಿಪ್ಪಳು ಒಂದು ಮಾನಸಿಕವಾದ ಮೊಲೆಗೆ ಕೊರಗ ಆ ಒಂದು ಆ ಒಂದು ಆ ಒಂದಿಪ್ಪುನಗ ಮದಿಮೆದ ದುಂಬನಾನಿ ಮದುರೆಂಗಿದಾನೆ ಮೊಲೆಗೆ ಎಚ್ಚಿಡು ಬರ್ಪುಂಡು, ಕುಂಬರೆ ಸುರುವಾಪುಂಡು, ಕುಂಬರೆ ಸುರುವ ದಡ್ಡ ಬುರುವಲು ಇಲ್ಲದ ಅಪ್ಪೆಮ್ಮೆ ಮಾಮಿ ತಮ್ಮಲೆ ಕುಟುಂಬದ ಕೇನುವೇರೆ ದಾದಾಂಡು ದಾದಾಂಡು ನೀರು ತಲುಪನ ಈ ದಾದಾಂಡು ಮಗ ಸೀತಾ ಅಂದಕೇನಗ ಯಾನು ಸೀತತ್ತು ಯಾನು ಗೀತಾ ಯಾನು ಅಲ್ನ ಪಲಿ ನಿಕ್ಲೆ ಗೊತ್ತಾಯಿಜ ಅಂದ್ ಪಂಡದು ಆವೇಶೋಡು ಪಂಡ್ಪಲ್. ಹಾ ಅಪಗ ಅಕ್ಲೆಗೆ ಅರ್ಥ ಆಪುಂಡು, ಸರಿ ಗೀತಾ ಅಂದ್ ಮಗ ದಾದಾಂಡು ನಿಕ್ ದಾದ ಆವಡು ಪನು ಅಲೆಗೆ ಮದ್ಮೆ ಮಲ್ತರತ್ತ ಎಂಕ್ ಮದ್ಮೆ ಮಲ್ತಿದ್ದಾರೆ ಎಂಕ್ ಮದಿಮೆ ಮಲ್ಪುಲೆ ಇಜ್ಜಿಂಡ ಅಲ್ನ ಮದಿಮೆ ಆಯರೆ ಬುಡಯೆ ಅಂದ್ ಪಂಡದು ಹಠ ಬತ್ತಬಳ. ಸರಿ ಮಗ ನಿಕ್ ಮದಿಮೆ ಮಲ್ಪುಗ ಎಲ್ಲಂಜಿ ಬರ್ಪನ ಆಟಿದ ಅಮಾಸೆರ್ ದುಂಬು ನಿಕ್ ಬೋಡಾಪನಂಚೆತ್ತನಂಜ ಆಣನ್ ನಾಡು ಬತ್ತದು ಆಟಿದ ಅಮಾಸೆದಾನಿ ನಿಕ್ ಒಂಜಿ ಮದಿಮೆ ಮಲ್ಪುಗ ಅಂದ ನಿಘಂಟು ಮಲ್ಪೇರೆ. ನಿಘಂಟು ಮಲ್ತದನಗ ಅಲ್ಲಿಗೆ ಒಂಜಿ ಈಡು ಕಟ್ಟುವೇರೆ, ಒಂಜಿ ಪಾವಲಿ ತರೆ ತೊರ್ತದೆ ನಿಕ್ ನಿಘಂಟು ಮದ್ಮೆ ಮಲ್ಪ ಅಂದ್ ನಿಘಂಟು ಮಲ್ಪೇರೆ. ನಿಘಂಟು ಮಲ್ತದ ಆಯಿ ಬೊಕ್ಕ ಒಂಜಿ ದಿನ ಮದಿಮೆ ಪೂರ ಕರಿ ಉಂಡು ಮೊಲ್ಲ ಖುಷೀಟ್ ಭಾಗವಹಿಸುವಲ್ ತನ್ನ ಪಲಿಕೆ ಮದ್ಮೆ ಆಪುಂಡು ಖುಷಿ ಪುಂಡು ಮೊಲ್ಲ ಮನಸ್ಸಿರದ ಕೊರಗು ದೂರ ಪೋಪುಂಡು ತನ್ನ ಅಕ್ಕಗಲ ಮದ್ಮೆ ಆಪುಂಡು ಪನ್ಪನಂಚೆತ್ತನ ಒಂಜಿ ನಂಬುಳಿಗೆ ಧೈರ್ಯ ವಿಶ್ವಾಸದ ಹತ್ರ ಅಲ್ಲ ಆರೋಗ್ಯ ಆಪಲ್ ಐದು ಒಕ್ಕ ಮದಿಮೆಗೆ ದಿನ ನಿಘಂಟು ಮಲ್ಪೇರೆ ಆನ ನಾಡುವೆರೆ ಅಂಚಿತ್ತನ್ನ ಪ್ರೇತವಲ್ಲ ಒಳ್ಳೆಯರ ತೂಪೇರು ನಾಡುವೆರೆ ಸಂಬಂಧ ಕೊಡುವೆರೆ ಬರಿ ಬಂದ್ರ ತೂಪೇರು ವಾ ಕಾರಣಗಳ ಬರಿ ಬಂದ್ರ ಒಂಜಾಯರ ಬಲ್ಲಿ ಬಣ್ಣ ತೂಪೇರು ಐದು ಕೊಂಜಿ ನಿಘಂಟ ಆಪುಂಡು. ನಿಘಂಟ ಅದು ನಿಶ್ಚಯ ಮಲ್ಪನಂಚೆತ್ತನ ಕ್ರಮ ಮಲ್ಪೇರು. ನಿಶ್ಚಯಗೆ ಪೋನಗ ಆನನ ವೇಷ್ಟಿನಿಂಚ ಪೀಂಟ್ ಅದು ಸುರುಳಿ ಕಟ್ಟುವೆರು, ಪೊಣ್ಣನ ಸೀರೆ ನಿಂಚ ಸುರುಳಿ ಕಟ್ಟುವೆರು, ಆಣನ ವೇಷ್ಟಿದ ಸುರುಳಿ ಕಟ್ಟಿನ ಆಣು ಸೀರೆದ ಸುರುಳಿ ಕಟ್ಟಿನ ಪೊಣ್ಣು ಇಂಚ ಚೀಲೋಡು ಪತ್ತೊಂದು ಬೋದು ಪೊಣ್ಣನ ಆಭರಣ ಕಾಜಿ ಮುಂಕುತಿ ಕಾರೊಂಗಿಲ್ಲ ಕೊಂಜಿ ಪೂರ ಪತ್ತೊಂದು ತಯಾರು ಮಲ್ತಿಪ್ಪೇರ. ಅಂಡ ನಿಶ್ಚಯಗೆ ಪೋನಗ ತುಳುನಾಡು ಇಂಚ ಪೊಣ್ಣ ನಿಶ್ಚಯ ಅಂದ ಬಣ್ಣಪೇರ ಅಂಚೆನೆ ಆನನ ದಿಬ್ಬನ ಆನನ ಅಕುಲು ಬರ್ಪೇರು, ಅಂಚೆನೆ ಸುರುಳಿ ಕಟ್ಟನ ಕುರ್ಸುಡು ದೀಪೇರು, ಬಾಕಿದಕುಲು ಬಚ್ಚಿರೆ ಪುಲ್ಲು ಪಗಪೇರು, ಐದೊಕ ಪೊಣ್ಣನವರ ತೊಜ್ಪೇಲಕ ಅಚ್ಚೀಲೋನ ಎದುರು ಪತ್ತಂ ಬತ್ಪೇರು, ಪೊಣ್ಣು ಪತ್ತಂ ಪೋಯಳ ಬನ್ಪೇರು. ಐದೊಕ ಅವೇ ರೀತಿ ಎಂಚ ನಿಶ್ಚಯ ನಡಪುಂಡ ಮೂಲು ಸಜೀವವಾದಿಜ್ಜಿ ಖಾಲಿ ನಿರ್ಜೀವವಾದ ಕುಂಟುದ ವ್ಯವಸ್ಥೆ ಪುಂಡು ಈ ರೀತಿ ನಿಶ್ಚಯ ಆಪುಂಡು. ಮದಿಮೆಲ ಅಂಚೆನೆ ಯಥಾ ರೀತಿ ದಿಬ್ಬಣ ಬರ್ಪುನ ಚೀಲುಡೆ ಪತಂ ಬರ್ಪುನೆ ಪೊಣ್ಣನ ಪೂರ ಸೊತ್ತುಡು ಚೀಲುಡೆ ಪುಂಡು ಅವೇ ರೀತಿ ಬತ್ತದ. ಇವಕ ಮದಿಮೆ ದೊಂಪ ಮಲ್ಪೇರು ರಡ್ಡು ಕುರ್ಸು ಕೆಲವು ಇಲ್ಲದ ಉಳಾಯಿ ಮಲ್ಪೇರು, ಕೆಲ ದೊಂಪ ಬಾರ್ದು ಮಲ್ಪೇರು. ಒಂದು ಅಮಾಸೆದಾನಿ ರಾತ್ರಿ ಆಪಿನ ಪಗೆಲ್ಡ ಆಪುನ ಮದ್ಮೆತ್ತು ರಡ್ಡು ಕುರ್ಸು ದೀಪೇರು. ರಡ್ಡು ಕುರ್ಸುಡು ಪೊಣ್ಣನ ಕುರ್ಸುಡು ಪೊಣ್ಣನ ದುತ್ತೈತ ದೀಪೇರು, ಆಣನ ಕುರ್ಸುಡು ಆಣನ ದುತ್ತೈತ ದೀದ್ ಅವೇನು ಕುಂಟುನು ದೆತ್ತದ ಪ್ರತ್ಯೇಕ ಕಾಜಿನ ಪುರ ದೀಪೇರು. ದೀದ ಇವಕ್ಕ ಒಂಜಿ ಕರಿಮನೆ ಕಟ್ಟುನ ಕ್ರಮ ಮಲ್ಪೆರಲ್ಲ, ಪೆದಂಬು ಕಟ್ಟುನ ಕ್ರಮ ಸೀದ ಕಟ್ಟೆರೆಜ್ಜಿ ಇಂಚ ಕ್ರಮ ಮಲ್ತದೆ. ಮದಿಮೆ ಆಪುನ ಧಾರೆಯರವನ ನಾನೊಂಜಿ ಬೊಕ್ಕೊಂಜಿ ಪೂರ ಮಲ್ಪೇರು. ಪೂರ ಮಲ್ತದ ಇವಕ್ಕ ಅವೇ ರೀತಿ ಮದಿಮೆ ಆದ ಅವೇ ರೀತಿಯ ವನಸು ಮಲ್ಪೇರು ಕೂಡ, ಪೊಣ್ಣನ್ಲೆ ತೊಂಬರ್ರೆ ಪೋಪನ ಕೂಡ ಬುಡುಪನ ಈ ಪೂರ ಪರಂಪರೆ ಮಲ್ತದೆ. ಮದಿಮೆ ಮಲ್ಪನ ಮುಖೇನ ಒಂಜಿ ಪ್ರೇತಗ ಮದಿಮೆ ಮಲ್ಪನ ಮುಖೇನ ಅಪ್ಪೆಗೆ ತನ್ನ ಬಾಲೆಗೆ ಅನ್ನ ಮದ್ಮೆ ಮಲ್ತನ ಅಪ್ಪೆಮ್ಮಗ ಆ ಸಂತೃಪ್ತಿ ಆಪುಂಡು. ಅಂಚಿನ ತಂಗಡಿಗನ್ನ ಪಲಿಯಾಗ ಮದಿಮೆ ಆಂಡತ್ತ ಪಣಪನ ಚೆತ್ತನ ಸಂತೃಪ್ತಿ ಆಪುಂಡು. ಕೆಲವು ಕಡೆ ಮರತ್ತ ಬೊಂಬೆ ಮಲ್ತದ ಮಲ್ಪನ ಚೆತ್ತನ ಕ್ರಮ ಉಂಡು. ಕೆಲವು ಕಡೆ ಮಣ್ಣದ ಮೂರ್ತಿ ಮಲ್ತದೆ ಕುಲೆ ಕುಲೆಗೆ ಮದ್ಮೆ ಮಲ್ಪನ ಚೆತ್ತನ ಕ್ರಮ ಉಂಡು. ನೀರಿಗೆ ಬಡಕೈದಂಚಿ ಪೊಂಡ ನಮ್ಮ ಒಡಿಪುದಂಚಿವೆ ನಮ್ಮ ಪೋಯಂದಂಡ ಅಲ್ಪಂಜಿ ಕೋಲಪುರ ನಡತದ ಇವಕ್ಕ ಕೋಲ ಕಟ್ಟುನ ಕುಲೆ ಪೊಣ್ಣನಲ ಆಣನಲ ವೇಷ ಪಾರ್ದು ಕುಲೆ ಕುಲೆಗೆ ಆ ಕುಲ ಕುಲೆ ಕರೆಯನೆ ಕಟ್ಟುನ ಮುಖೇನ ಕುಲೆತ್ತ ಮದ್ಮೆ ಮಲ್ಪನ ಚೆತ್ತನ ಪದ್ಧತಿ ಉಂಡು. ಅಂಚಾಯ ನಡೆದ ಅವರ ಕುಲೆತ್ತ ಮದ್ಮೆ ಪಣಪನವು ಅವು ಮೂಢನಂಬಿಕೆತ್ತೆ, ಅವು ಮೂಲ ನಂಬಿಕೆ, ಅವು ಮನೋವಿಜ್ಞಾನ. ಕುಲೆ ಕುಲೆಗೆ ನಿಶ್ಚಯ ಆಪುಂಡು, ಅಂಚೆನೆ ಪೂರ ದಿಬ್ಬಣ ಬರ್ಪುಂಡು, ಮದಿಮೆ ಆಪುಂಡು. ಅಂಡ ಜೋಕುಲಾತಿನ ಕತೆ ಕೇಣುತ್ತಜಿ ಅವು ಇತ್ತಂಡ ನಿಖಿಲ್ಡಕ್ಕೆಂದು ತೆರಿಯೋನೆ ಎನ್ನ ಪಾತ್ರೆಗೆ ಮುಗಿತಲ ಮಲ್ಪುವೆ. ಸೊಲ್ಮೇಲು.